ನಮಸ್ಕಾರ ನಮ್ಮ ತುಳುವರಿಗೆ. ಇನ್ನಿತ್ತ ವಿಡಿಯೋ ನಂಜು ರಿವ್ಯೂ ಮನ್ಪೆರೆ ರೆಡಿ ಆತೆ. ಅವುಲ ಇಕ್ಲ್ ತೂನಾಯನೆ ಗೊತ್ತಾವು ಎಂಚಿನ ರಿವ್ಯೂ ಮನ್ಪುನಿ. ಅವುಲ ಡ್ಯುಯಲ್ ಬ್ಯಾಂಡ್ ರೌಟರ್ ಅವು ಎಂಚ ಉಪ್ಪುಂಡು, ಅವು ಎಂಚ ರಿವ್ಯೂ ಮನ್ಪ ಐನ್ ಪೂರ ತೋಜ್ಪದ್ ಕೊರ್ಪ. ಐತ ದಾದ ಐಟಮ್ ಉಂಡು, ದಾದ ವಿಶೇಷ, ದಾದ ಪೂರ ಉಂಡು ಸ್ಪೆಸಿಫಿಕೇಶನ್ ಪನ್ಪುನ ಕೆಲವು ಐಟಮ್ ಒಂಜೊಂಜಿ ಡಿಫ್ರೆನ್ಸ್ ಉಪ್ಪುಂಡು. ಐತ ಏತ್ ರೇಟ್ ಐತ ಪೂರ ಬಗ್ಗೆ ಮನ್ಪೆ. ಏರೆಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಬಂದು ಸಬ್ಸ್ಕ್ರೈಬ್ ಬಂದು ಬೊಕ ಸೈಡ್ ತೋಜಿನ ಬೆಲ್ ಐಕನ್ ಒತ್ತುಲೆ. ದಾಯೆ ಪೊಸ ಪೊಸ ವೀಡಿಯೋದ ನೋಟಿಫಿಕೇಶನ್ ತಿಕ್ಕುಂಡು. ಇಂಚನೆ ಇಕ್ಲೆಗ್ ಇಂಟ್ರೆಸ್ಟಿಂಗ್ ವೀಡಿಯೋ ಪಾಡೊಂದು ಉಪ್ಪೆ. ಐಕ ಸರಿ ನಿಕ್ಲೆ ಲೈಕ್ ಲ ಕಮೆಂಟ್ ಮನ್ಪುಲೆ. ಇಕ್ಲೆ ವೀಡಿಯೋದ ಬಗ್ಗೆ ಇಂಚಿನ ಡಿಫ್ರೆಂಟ್ ಓ ಟಾಪಿಕ್ದ ಬಗ್ಗೆ ವೀಡಿಯೋ ಪಡೋಣ ಒಂಜಿ ಕಮೆಂಟ್ ಪಂದ್ ತೆರಿಪಾಲೆ. ಹೋಯ್ತಾನೆ ಟಾಪಿಕ್ ಐತ ಬಗ್ಗೆ ವೀಡಿಯೋ ಮನ್ಪೆ ರೆಡಿ ಆಪೆ ಪನ್ನೊಂದುಲ್ಲೆ. ನಮಿತ್ತೆ ರಿವ್ಯೂ ಮನ್ಪೆ ರೆಡಿ ಆತ. ಇಲ್ಲಿ ಬಾಕ್ಸ್ ತೂನಾನೆ ಗೊತ್ತಾವು ಇಕ್ಲೆ ಮಾರಿ ಮಲ್ಲ ಬಾಕ್ಸ್ ಲ ಕೊಡ್ತೇರ್. ಆಂಡ ರೌಟರ್ ನಮಕ್ ತಿಕ್ಕುನಿ ಇಲ್ಲ. ಆಂಡ ಡಿಸೈನ್ ಪೂರ ಸೂಪರ್ ಮಂತಿದಾರೆ. ಪ್ಯಾಕಿಂಗ್ ಡ್ಯಾಮೇಜ್ ಬೂರ್ನಲಕ ಪ್ಯಾಕಿಂಗ್ ಲ ಮಂತುದೇರು. ತೂನ ಮಲ್ಲ ಐಟಮ್ ನೆನೊಲಿ. ಆಂಡ ಐಟಮ್ ಮಾತ್ರ ಇಲ್ಲ. ಇತ್ತೆ ಯಾನ್ ರಿವ್ಯೂ ಮನ್ಪೆ ರೆಡಿ ಆತೆ. ಅವ್ಲು ಇಕ್ಲೆ ತೂವೊಲಿ ಇಂಚ ರಿವ್ಯೂ ಮನ್ಪುನಿ. ಸೈಡ್ ಒಂಜಿ ಉಪ್ಪುಂಡು ಇಂಚ ದೆತ್ತದು ದಾಲ ಪರಿಪೊಡು ಬಾರಿ ಪ್ಲಾಸ್ಟಿಕ್ ಇಂಚ ದೆತ್ತುನಾನ್. ಇತ್ತೆ ಮೂಲು ತೂವೊಲಿ ನೆಟ್ ದಾದ ಪೂರ ಬರತ್ತ್ಂಡ್. A70 wireless router ಪಂಡ ಡ್ಯುಯಲ್ ಬ್ಯಾಂಡ್ ರೌಟರ್ ಬರ್ಪುಂಡು. ಮೂಜಿ ಕೇಬಲ್ ಉಪ್ಪುಂಡು ಆಂಟೆನಾ ಲೆಕ. ಬೊಕ್ಕ ಏತ್ M B 43 Mbs per second plus 300 MB dual band. ಅವು ಏತ್ ಉಂದು ಒಂಚೂರು ಜಾಸ್ತಿ ಉಂದು ಒಂಚೂರು ಕಮ್ಮಿ ಅಂಚ super coverage A P easy ಅವು ಪೂರ ಆ್ಯಪ್ ಉಂಡು ಆತೆ. ಬೊಕ ದಾಲ ವಿಶೇಷ ಇಜ್ಜಿ. ಮೂಲು ಪೊರ್ತುನ ತೂವೊಲಿ router mode access point external mode ಅಂಚನೆ ದಾದ ರೌಟರ್ ಮೋಡ್ ಡೈರೆಕ್ಟ್ ಬೇಸಿಗೆ ಸಿಂಗಲ್ ರೌಟರ್ಗೆ ಅಪ್ಪು ಎಂಕ್ ಗೊತ್ತಿಜ್ಜಿ ದಾದ ವಿಷಯ. ಇಪ್ಪಳ ಪವರ್ ರೀಸೆಟ್ ಚಾರ್ಜರ್ ಬರ್ಪುಂಡು ಅಂದ್ ಬರ್ ಬಲೆ. ಇತ್ತೆ ಬಾಕ್ಸ್ನ್ ಓಪನ್ ಅನ್ಪುಗ ಅವ್ಲ ಬಾಕ್ಸ್ದ ಪ್ಯಾಕಿಂಗ್ ಬಾರಿ ಸೋಕು ಮಂತುದೆರ್. ಓಪನ್ ಆಂಡ್ ಇಂಚ ಓಪನ್ ಮನ್ಪೆರೆ. ದೆಪ್ಪೊಲಿ. ಓ ಭಯಂಕರ ಸೇಫ್ಟಿ ಕೊನೈದೆರ್. ಮುಲ್ಪರ್ದ್ ಇಂಚ ಒಯ್ತುನಾಂಡ್ ಬತ್ತುನತ ಡ್ಯುಯಲ್ ಬ್ಯಾಂಡ್ ರೌಟರ್ ಬೈದಿಂಡ ಅವ್ಲ ತೋಲಿಕ್ಲಿ ಇಂಚ ಉಂಡುಂದು ಬಾ ಭಯಂಕರ ಒಂಜಿ ಸ್ಮೆಲ್ ಲ ಬರೊಂದುಂಡು. ಫಸ್ಟ್ ನಮ ತೂಕ ದಾದ ಪೂರ ಉಂಡು. ಚಾರ್ಜರ್ ಕೊರ್ತೆರ್ ಅವ್ಲ ಇಂಚಿನ ಚಾರ್ಜರ್ ಕುಡ ಏತ್ ವೋಲ್ಟ್ದ ಚಾರ್ಜರ್ 50 hours 240 ವೋಲ್ಟ್ದ ಚಾರ್ಜರ್ ಕೊರ್ತೆರ್. ಐತೊಟ್ಟಿಗೆ ಒಂಜಿ ಕೇಬಲ್ ಲ ಕೊರ್ತೆರ್ ಅವು ಐಕ್ ಫಿಕ್ಸ್ ಮನ್ಪೆರೆ. ಬೊಕ್ಕ ಮೂಲೊಂಜಿ ಚೀಟ್ ಕೊರ್ತೆರ್ ಕ್ಲಿಕ್ ಇನ್ಸ್ಟಾಲೇಷನ್ ಎಂಚ ಇನ್ಸ್ಟಾಲ್ ಮನ್ಪುನಿ. ವರ್ಷದ ರೌಟರ್ ಲ ಮೂಲು ತೂವೊಲಿ ಇಂಚಿನ ಡಿಸೈನ್ ಸೂಪರ್ ಮಂತುದೆರ್. ಆಂಡ ಒಂಜಿ ಸ್ಟೆಪ್ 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 ಮಂತುದೆರ್ ಆತ್ ಮಾಲ ಮಲ್ಲ ವಿಷಯ ಇಜ್ಜಿ. ಮುಲ್ಪ ತೂವೊಲಿ ಇಂಚ ಆಂಟೆನ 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 ಇತ್ತೆ ಇಂಚ ಮನ್ಪೆರೆ ಇಜ್ಜಂಡ್ ಯಾನ್ ಒಂಚೂರು ತಿರ್ಗಾನ ಇಂಚ ಮಂತ್ ಇಂಚ ಅಂತ್ ಪೋ ಸೈಡ್ ತಿರ್ಗೋಲಿ ಕರೆಕ್ಟ್ ಆಂಡ್. ಉಂದು ಆಂಡ ವಿಡಿಯೋ. ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಬೊಕ ಇಕ್ಲ್ನ ಫ್ರೆಂಡ್ಸ್ ಗ್ಲ ಶೇರ್ ಮನ್ಪುಲೆ. ಬೋಡ್ತಾನ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊರ್ತೆ. ಬೋಡ್ತಾನ ಇಂದೆನ್ ದೆತ್ತೊನೊಲಿ ಪನೊಂದುಲ್ಲೆ ಆತೆ.